Hey guys, welcome back to my YouTube channel Pooja Tulu Vlogs. Inchaloor Puriyala I hope nikal maatalo sharallare. So ini namma olla pannaga ini January 26th ullala bailda jatre ancha inkal ajji ladulla ainu vlog maltondulla very special because namma ajji ladulla kadata nichata okay ancha vlog malpaga andi ane ajjilada vlog I think last onju vlog churu tojade ane ಬತ್ತಿಪ್ಪನಾಗ ಇಂಚೆನೆ ಸೊ ಇನ್ನು ಯಾನಂಜಿ ಐನ್ ತೋಜಾಗ ಬೊಕ್ಕ ಇನ್ ಬ್ಲಾಗ್ ಮಲ್ಪುಗಾನ್ ಮಲ್ತಂದುಲ್ಲ ಸೊ ಲೆಟ್ಸಿ ದಾದಾಪುರ ಹಾಕೊಂಡು ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡಿದ್ದು ಮನಿಕ್ಲೆಗ್ ಮಿನಿ ವಿಡಿಯೋ ಇಷ್ಟ ವಿಡಿಯೋ ಕೊಂಚ ಲೈಕ್ ಮಾಡ್ಬಿಡೆ ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ಜನ ನಾನು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬಿಡೆ ಸೊ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ನಮಸ್ಕಾರ ₹5 ನೋಟ್ ಚಿನ್ನ ಆಕ್ಚುಲಿ ಇಂದು ಎಂಕಲ್ನ ಎನ್ನ ಅಜ್ಜನ ರೂಮ್ದು ಅಜ್ಜಿನಲ್ಲ ರೂಮ್ ನಿನ್ನ ಮ್ಯಾಮ್ ನಕಲ್ ತೂಪೇರಾವ ನಿಖಿಲ್ ಶೋಕಿ ಪುನಗ ಮಾತ್ರ ಬರೋಡ ಕಲ್ತದೆ ರಾಜ್ಯನ ಅರ್ಧಂದಲ್ಲೇ ಐಸ್ ಇಂಕಲ್ ಅರ್ಧಂದಲ್ಲ ಮನೆಂತಲೇ ಓಕೆ ಎಂಕುರಿತ ಕುಂಟಾರ್ದನ ಮಿಷಂಡುಲ್ಲ ಸೊ ಆಜಿರ ಬೈದ ಕುಂಟು ಅಜ್ಜಿಲ್ಲಾಗಿ ಬತ್ತಿದ್ದಿ ನಮ್ಮ ಕೆಲಸ ಫುಲ್ ಗ್ಯಾಸ್ ಫುಲ್ ನಮ್ಮಲ್ಲೆಲ್ಲ ಮೆಗ್ದಿಲ್ಲ ಬರಡಾತೆ ಏನ ಮೆಗ್ದಿ ಇಜ್ಜಾಂಡ ಅಲ್ಲ ಅಲ್ಲಿ ಕ್ಯಾಂಪಿಗೆ ಓದಿತ್ತಾರು ಸೊ ಅಲ್ಲೆಲ್ಲ ತಂದು ಬರಡಾತೆ ಏನ ರಡ್ಡಾಂಟು ನಕ್ಲಿ ಇಜ್ಜರು 3 ಜನ ಉಳ್ಳೇರು ಸೊ ಯಾ ತಿಂಕ್ ಲಾಜಿರ ನ್ಯಾನಿಕ್ಲೆಕ್ ತೋಜವ ಮೊಲೆ ನಿಂಕಲ್ ಹೆಲ್ಪರ್ ಅಲ್ಲೇ ತುಂಬ ಬೈದೀನಿ ಮೊಲೆನು ಮೋಲ್ ಕಲ್ಲಡ್ ಕಡ್ದು ಹೆಲ್ಪರ್ಗೆ ಹೆಲ್ಪ್ ಮಾಡ್ತಾರೆ ಸೊ ಯಾನ್ ಗೈಡ್ ಮಾಡ್ತಾರೆ ಸೊ ಗೈಸ್ ಫೈನಲಿ ಇಂಕಲ್ನ ಕೆಲಸದಲ್ಲ ಅಂಚಿನ ಮಲ್ದಿ ಜನಮ್ಮ ಪಣ ಮಲ್ತಿನ ಮಲ್ತಂದೋಲ್ಲ ಪಂಡ್ರೆ ಬಲ್ಲಿಗೆ ಅಂಚ ಪನೊಂದಿಜ್ಜಿ ಅನ್ ಗೊತ್ತಾನೆ ಮಲ್ತಿನ ನಿಕ್ಲೆ ವಿಡಿಯೋ ತೋಜ ಇರಲ್ಲ ಜನ ಕೋರಿ ಮಲ್ತೆ ಗೈಸ್ ಗೊತ್ತುಂಡೆ ಐನ್ ವಿಡಿಯೋ ಮಲ್ತಿಜಿ ದಾಯ್ ನಾವು ಮಲ್ತಿನ ನೇರೆಲ್ಲ ಪಂಡ್ರೆ ಅಲ್ಲಿ ನಮ್ಮ ಸೊ ಹಣೆ ಅನ್ ಪನೊಂದಿಲ್ಲ ಅಂಚ ಅವು ಪುರ ಆಂಡಿ ಇತ್ತೆಂಕಲ್ ಚೂರು ರೆಸ್ಟ್ ಮಲ್ತೊಂದಿಲ್ಲ ಗಂಟೆ ಒಂಜು ಅರ್ಯಾಂಡ್ ಇದ ವನಸ್ ಮಲ್ಪೊಡು ಎನ್ನ ಅಮ್ಮಲ ಎನ್ನ ಮಿಗ್ದಿಲ ಬೈದಿರ ಅಕ್ಕಲು ಅಮ್ಮ ಬನ್ನಗನೆ ಪಂಡೆ ಈರ್ ಬನ್ನಗ 2 ಗಂಟೆ ಒಂದು ಈರ್ ಬರ್ಪುಜಾರ ಅಂಚೆನೆ ಆಂಡಿತ್ತೆ 2 ಗಂಟೆಗೆ ಅಕ್ಕಲು ಬರ್ಪೇರು ಸೊ ಅಂಚ ನನ್ನ ವನಸಾನಕ್ಕೆ ತೋಜ ಬಕ್ಕ ಇಲ್ಲದ ನಿಕ್ಲೆಗೆ ಒಂಜಿ ಹೋಮ್ ಟೂರ್ ಎನಿಕ್ಲೆಗೆ ತೋಜ ಪಂಡಿತ್ತೆ ಪೂರೆಲ್ಲ ಚೂರು ಬಿಸಿ ಉಳ್ಳೇರು ಮಧ್ಯಾಹ್ನ ಪೊತ್ತು ಚೂರು ಫ್ರೀ ಆಪಣ ಅಪ್ಪಗ ನಿಕ್ಲೆಗೆ ಐ ಮೀನ್ ಇತ್ತೆ ಮಧ್ಯಾಹ್ನನೇ ಬಟ್ ಒಂಚೂರು ಬಯ್ಯ ಅನ್ನಗ ಒಂಚೂರು ಫ್ರೀ ಆಪಣ ಅಪ್ಪಗೆ ನಿಕ್ಲೆಗೆ ಎಂಕಲ್ನ ಹೋಮ್ ಟೂರ್ ತೋಜವ ನಿಕ್ಲೆಗೆ ಎಂಕಲ್ನ ಜೆಂಚೊಲ್ಲೊಂದು ಸೊ ಆ್ಯಕ್ಚುಲಿ ಏನು ಉಗುರ್ತುಲಿ ಕಟ್ ಮಾಡಿದೆ ಪೂರ ಅಂಚ ಆ್ಯಂಡ್ ಯಾ ದಟ್ ಈಸ್ ಅಪ್ಡೇಟ್ ನನ್ನ ಬೊಕ್ಕ ನಿಕ್ಲೆಗೆ ತಿಕ್ವೇನ್ ಓಕೆ ಗ್ರಾಮ್ಯಾಟಿಕಲ್ ಎರರ್ ಓಕೆ ಓಕೆ ಬೈ ಬಾಯ್ ಜನ ಅಂತಲೇ ಆರಾಮ್ಸಿ ದಾಲ ಕೆಲಸ ಮಾಡ್ತಿದ್ದೀನಲ್ಲ ಮಲ್ಲೆ ಇದ್ದೀವಿ ಆ ಮೋಲಾನ ಒಂಚೂರು ಆಜಿರಲ್ಲ ಆಮೇಲೆ ಅಲ್ಲಿ ಪರ್ಪಲ್ ಡ್ರೆಸ್ ಅಲ್ಲಿ ನೋ ಗೈಸ್ ಗಾಡಿ ಮೊಬೈಲ್ ಬಂದು ಅಸಿಸ್ಟೆಂಟ್ ಅಲ್ಲ ಅದೇ ಸೊ ಯಾ ದಟ್ ಈಸ್ ಅಪ್ಡೇಟ್ ಇಂಗ್ಲೇ ದೇವರಂತ ಗೈಸ್ ಮಾತಾಡಿದ್ಲಾಕಿದ್ದೀನಿ ಯಾ ಬಾಯ್ ಗಾಯ್ಸ್ ಮಸ್ತ್ ದಿನ ಎಕ್ಸಾಂಡ್ ಆದ 3 ದಿನ ಎಕ್ಸಾಂಡ್ ಜಾಲಿ ಮಾಡ್ತಾರೀಗ ಗೈಸ್ ಸಮಯ ಅಲ್ಲ ಬಲ ಮಟನ್ ಚಿಕನ್ ಮೊನ್ನ ಪ್ಲೇಟ್ ಬೇಕು ಕೈ ತೆಗ್ದಲ್ಲ
ಅವೇ ಗೈಸ್ ಕಲಿ ಬರೋದಿಲ್ಲ ಗೈಸ್ ನಮ್ಮ ಮೆಂತಲೆ ಕಾರ್ಗ ಬೂರಲೆ ಅಲ್ಲೇ ಬಲ ಬಲ ಜನ ಸೊ ಇತ್ತೆ ಆನೆಕ್ಲೆಗೆ ಅಜ್ಜಿಲದ ಹೋಮ್ ಟೂರ್ ತೋಜ ಒಂದುಲ್ಲೆ ಒಂದು ಕಿಚನ್ ಆಯ್ತಾ ಪಿರ ಒಂಜಿ ಸ್ಟೋರ್ ರೂಮ್ ಲೆಕ್ಕೊಂಡು ದಿಸ್ ಇಸ್ ದ ಕಿಚನ್ ಮೂಲೊಂಜಿ ರೂಮ್ ಉಂಡು ಬೊಕ ಕೂಡ ಒಂಜಿ ಎಲ್ಲಿಯ ರೂಮ್ ಲೆಕ್ಕೊಂಡು ಆಯ್ಬಕ್ಕದಿಂದು ಹಾಲ್ ಮುಲ್ಪಲ ರಡ್ ರೂಮ್ ಉಂಡು ಮುಲ್ಪ ನಿಕ್ಲೆ ತೋಜನ ಒಂದು ರಡ್ ರೂಮ್ ಆ್ಯಂಡ್ ಐಬೊಕ್ಕ ನೆಕ್ಸ್ಟ್ ದ ಒಂದೊಂಜಿ ಎಲ್ಲಿಯ ಹಾಲ್ ಲಕ್ಕನೆ ಮೂಲು ಎನ್ನ ದೊಡ್ಡ ಬೊಕ್ಕ ಅಜ್ಜನ ರೂಮ್ ಇಪ್ಪುನಿ ಇಂದು ಐಬೊಕ್ಕ ಈ ಮೆತ್ ಸೈಡ್ ಒಂಜಿ ಸೋಫಾ ಉಂಡು ಐಬೊಕ್ಕ ಸರ್ತ ಇದೆ ದುವೆ ಎಂಕಲ್ನ ಅಜ್ಜಿಲ್ ಹಾಯ್ ಯಾನ್ ವಿಹಾನ್ ಎನ್ನ ಪುದರ್ ವಿಹಾನ್ ತಿಳಿಪುಲೆ ಆಯ್ಷ ಹಾಯ್ ಮುಂಬ್ಲೆ ಹಾಯ್ hello everyone enna budar vihan panle nigle maatidegla hi shubha sanje ಇದು ಎನ್ನ ಮಲ್ಲಮ್ಮನ ಮಗೆ ಬಾಲೆಡಪುರ ಪಾತೆರಿ ಬೊಕ ಬಯ್ಯಾನಗ ಎಂಕಲ್ ಪೋಯಿನಿ ಅಲ್ಪನೆ ಒಂಜಿ ಡ್ರೆಸ್ ದ ಶಾಪ್ಗ ಮುಲ್ಪ ಎಂಕಲ್ ತಲ ಡ್ರೆಸ್ ತೇಜ ಅಂಟಿನಕಲ್ ಒಂಜಿ ರಡ್ ಡ್ರೆಸ್ ತೆತ್ತೇರು ಅವು ಅದು ನಮ್ಮ ಬೊಕ ಬಯ್ಯದ ಬ್ಲಾಗ್ ಪೂರ ಮಲ್ದಿದ್ದಿ ಬಿಕಾಸ್ ಎಂಕಲೆ ಪಾತೆರೊಂದು ಪೂರ ಇತ್ತ ಐ ಬೊಕ್ಕ ಮೂಲು ನಮ್ಮ ಪೂರ ಒಟ್ಟುಗು ಸೇರ್ದು ಗೊಬ್ಬೊಂದಿತ್ತ ಯಾನ್ ಮಾತ್ರ ಗೊಬ್ಬುಜಿ ಬಿಕಾಸ್ ಎಂಕ್ ವಿಡಿಯೋ ಮಲ್ಪನೆಟ್ಟು ಯಾನ್ ಬ್ಯುಸಿ ಆದಿತ್ತ ಅಂಚೆನ ಆಂಟಿನಕಲ್ ಪೂರ ಸೇರ್ದು ಗೊಬ್ಬೊಂದಿತ್ತೇರು ಇದು ಪೂರ ಬೊಕ್ಕ ಇಂಕಲ್ ಸರ್ತ ಇಲ್ಲಾಗ ಬತ್ತ ಇಂಕಲ್ ಜಾತ್ರೆದಡೆ ಪೋತಿಜ ಅದೇ ಪಂಡ ಲೇಟ್ ಆದಿತ್ತು ನಂಚೆ ಇಂಕಲ್ ಜಾತ್ರೆದಡೆ ಪೋತಿಜ ಸರ್ತ ಅಂದು ಅದು ಪೂರ ವನಸ್ಪುರ ಮಲ್ತದ್ದು ಪೂರ ಎಲ್ಲ ನಮ್ಮ ಇಲ್ಲಾಗ ಬತ್ತ ಮಧ್ಯಾಹ್ನ ವರ ನಮ್ಮ ಪೋದಿತ್ತ ಅಂಚೆ ರಾತ್ರಿ ನಮ್ಮ ಪೋಯ್ಜ ಮಸ್ತ್ ಪೊರ್ತು ಗೊಬ್ಬಿ ಬೊಕ್ಕ ವನಸ್ ಮಲ್ತ ವನಸ್ಗ್ ಕೋರಿ ರೇಸ್ ಸಾರಿ ಮಟನ್ ಡ್ರೆಸ್ ಇತ್ತಂಡು ಬೊಕ್ಕ ಚಿಕನ್ ಸುಕ್ಕ ಇತ್ತಂಡು ಬೊಕ್ಕ ಒಂದು ಒಂಜಿ ವೆಜ್ದ ಗ್ರೇವಿ ಇತ್ತಂಡು ಸೊ ವನಸ್ ಪೂರ ಮಲ್ತದ್ದು ನಮ್ಮ ಪೋಯ್ರ ಪಿದಣ್ಣಗ ನಮಗ ಅಮ್ಮ ಅಣ್ಣನ್ ಬೊಕ್ಕ ಎನ್ನ ಬಾಬಿನ್ ಲೆತ್ತದಿತ್ತೇರು ಅಂಚ ಆಕುಲ್ಲ ಇಲ್ಲಾಗ ಬತ್ತೇರು ಎಂಕ್ ಪಂಡ ಲೆತ್ತೆ ನಮ್ಮ ಬಟ್ ಬರ್ಪೇರು ನಿಂಗೆ ಕನ್ಫರ್ಮ್ ಇದ್ದಾನ ಅಕ್ಲಂದು ಖುಷಿ ಅಂದಿ ಎನ್ನ ಬಾಬಿ ನಿಂಕಲ್ ತೂದಿಪ್ಪಾರೆ ಎನ್ನ ವ್ಲಾಗಡ್ ಸೊ ಅಕ್ಲೆಗ್ಲ ಜಾತ್ರೆ ದಂಜಿ ಬರೀರತ್ತೆ ನಂಚ ನಮ್ಮ ಅಕ್ಲೇನು ಇಲ್ಲಾಗ್ಲತ್ತ ಆಯ್ ಬೊಕ್ಕ ಅಂಕಲ್ ಬೇಗ ಬತ್ತದು ಪೋಯರು ದಾಯ್ ಪಂಡ ಬಾಲ ಚೂರು ಹಠ ಮಲ್ತೊಂದಿತ್ತೆ ಹತ್ರ ಚೂರು ಅಕ್ಲು ಬೇಗ ಪೋಯರು ಅಕ್ಲು ಗಾಡಿ ಬತ್ತಿರ್ತೀನಿ ಸೋತುಲಿ ಮೂಲು ಹಿಂಗೆ ಮಗಲ್ಲ ಅವಡು ಆ್ಯಕ್ಚುಲಿ ಬಂದಿನಾಂಡ ಬಾಲೆ ಬುಲ್ತೊಂದಿತ್ತೇರ್ ಪಂದ ಫುಲ್ ಬೇಗ ಪೋಯರು ಅಂಚ ನೆಕ್ಸ್ಟ್ ದ ವಿಡಿಯೋ ಯಾನ್ ಬಾಲೆದಲ್ಲಿ ಒಂದು ವ್ಲಾಗ್ ಮಾಡ್ತೋ ಬಿಕಾಸ್ ಎಂಕ ಅಕ್ಕಲ್ ನಡೆ ಪೋಯರಂಡು ಇತ್ತೆ ಅಕ್ಕಲ್ ತಿದ್ದಾಡಿರು ಸೊ ಅಕ್ಲೆಗ್ ಬಾಯಿ ಪಂದು ಅಕ್ಕಲ್ನ ಬೊಕ್ಕ ವ್ಲಾಗ್ ತಿಪ್ಪಾರನ್ ಎನ್ನ ವ್ಲಾಗ್ ತಿಪ್ಪರು ಅಕ್ಕಿ ಪಂಡೆ ಏನ ಇದೇನು ಅಕ್ಕಂದು ಬಂದು ಹೋಗು ನಿಂಗೆ ಹಾಗೆ ಅಕ್ಕಂದು
ದಿಸ್ ಇಸ್ ಮೈ ಅಕ್ಕ ಅಂದೆ ಪಂತೆ ಡೋರ್ನ ಬಾಲೆ ಬಾಲನ್ ತೊಂಜೋದು ಅಲ್ಲೈತದೆ ಹಾಯ್ ಮನ್ಪಲೆ ಇದು ಹಾಯ್ ಮನ್ಪಲೆ ನಮ್ಮ ಪೋಪಿನ ಆಂಡ್ ಇಲ್ಲಿಗೆ ಮುಕ್ತಾಯ ಕೊಡು ಬೇಕಿದ್ರೆ ಹಿಂಗೆ 500 ಕಾಸು ತಂದು ಕೊರೊಂದಿಲ್ಲ ಐಟ್ ಇಂಚು ಕೊರ ವಾಯ್ನನೆ ಅಂಚನ ನೋಟ್ ಮುಲ್ಲು ಬೇತೆ ಎರಡರ ಇಜ್ಜಾಡ ಆಯ್ಡ ವಾಲೆಡ ಅವು ಯಶುದೆ ಇದೀನಿ ಯಶುದೆ ಸತ್ಯ ಅಂತ ಪೋಂದನ ಬರ್ಚಿ ಬ್ಯಾಗ್ ಡ್ರೆಸ್ ಬರೋಂಡು ಇತ್ತಾಬಚ್ಚಿ ಪೂಜಾ ಕಾಯ ನೀರಟ್ಟು ನೋಡ್ತೆ ಪಡಾವ ಬಾಯ್ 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 ಇಂಕಲಿತ್ತ ಇಲ್ಲಗ್ ಬಂದಾಗ ಅಲ್ಪ ಜಾತ್ರೆದ ಅಲ್ಪನೆ ಉಂತದ್ದು ಐಸ್ ಕ್ರೀಮ್ ದಿತ್ತೊಂದು ಐಂತಿಂದ ಐಬೊಕ್ಕ ಬಾಲೆ ಅಲ್ಪನೆ ಒಂಜಿ ಗೊಬ್ಬುನ ದಿತ್ತೆ ಒಂದು ಅಲ್ಪ ಲೈಟ್ದ ಇಂಚಿನ ಕತ್ತಿಲ ಕಂತಿನ ದಿತ್ತೆ ಒಂದು ಪುರ ದೆತ್ತದು ನಮ್ಮ ಸತ್ತ ಇಲ್ಲಗ್ ಬಿದ್ದಾಡಿ ಆಲ್ರೆಡಿ ಪಂಡ್ಲಕನೆ ಇಡೆಗು ಯಾನ್ ಈ ವಿಡಿಯೋನು ಎಂಡ್ ಮಾಡ್ತಂದುಲ್ಲೆ ಐ ಹೋಪ್ ನಿಕ್ಲೆಗ ಈ ವಿಡಿಯೋ ಇಷ್ಟ ಆದಪ್ಪ ವಿಡಿಯೋ ಮಿನಿ ಇಷ್ಟ ಆದಿತ್ತ ವಿಡಿಯೋ ಒಂದು ಲೈಕ್ ಮನ್ಪಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ಜನಾಂಡ ಐನಾತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ತಿಕ್ಕಗ ಹೊಸತೆ ಬಿಡದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್. Bye-bye.